हाई मत्तरेगिला हाई पनंदु इनित वीडियो शुरू मल्तुंदुल्ले अंचने एन्न चैनल निगुलो फस्ट टाइम तुपिनिंदाड सब्सक्राइब मल्जड सब्सक्राइब न मल्पले अंचने लाइक मल्पले कमेंट मल्पले शेयर मल्पले वीडियो कंटिन्यू तुदु सपोर्ट मल्पले अंचने पुच्चे मुरेड्ड निगुलो केंदिप्पु मरवाई कंदे मरवाई यान कंदिनते इनकल्ल इल्लडेगे बरपेरु मींदार अंच इल्लग बोय्दिनारड मरवाईगे तोंदेने मरवाई मल्परुंडु अंचने बर्स बारी जोर बरोंदुंडु पूजावेन मरवाई एत् कोर्ते 100 रूपायिगे बर्स एत् जोर बरोंदुंडु पूरा निकलंटु शेयर मल्पले वीडियो कंटिन्यू तुले चिन मरवाई दीनी सुक्क मल्पुगा बर्स बन्नगा लायक ಅದು ಶೋಕ್ ಅದೊಂದು ಮರವಾಯಿ ಸುಕ್ಕ ಮಲ್ಪುಗ ಬಂದು ರೆಡಿ ಮಾಡ್ತಂದಿಲ್ಲ ಮರವಾಯಿದು ಸುಮಾರು ರೆಸಿಪಿ ಪಾಡ್ದಿಪ್ಪೆ ಇಂಕ ಏರ್ಪಾಡು ನೆನಪಲ ಇಜ್ಜಿ ಇನ್ನಿತ ಒಂಜಿ ರೆಸಿಪಿನ ನಿಕಲು ಶೇರ್ ಮಾಡ್ತಾರೆ ಹೊಸ ವ್ಯೂವರ್ಸ್ ಇರಲ್ಲ ಇತ್ತನ ನಂಡ ನಿಕುಲು ಇಂಚ ಟ್ರೈ ಮಾಡ್ತಿರ್ತಿಲ್ಲ ಕೋರಿ ಸುಕ್ಕದ ಲೆಕ್ಕ ಹಾಕೊಂಡು ಮರವಾಯಿ ಸುಕ್ಕ ಟ್ರೈ ಮಾಡ್ತಲೆ ಇಲೆಗಾಯಿ ಮರವಾಯಿ ಇನ್ನಿತ ಮರವಾಯಿ ಮರಮಲ್ಲ ಮರವಾಯಿ इदेड बर्स बरोंदुंडु अंच मरवाई सुक्क मल्पुगा अंत जोर बर्स इनी तोजुनते मस्त जोर बर्स बरोंदुंडु अंच इनी मरवाई सुक्क मल्पुगा अंद रेडी मल्तुंदुल्ले ಅಲ್ಲಿ ಮಾಮಿ ಮರವಾಯಿ ಮಲ್ಪರ ಶುರು ಮಲ್ತೇರು ಇಲ್ಲಿ ಮಸ್ತ್ ಉಂಡು ಮರವಾಯಿ ಲಾಯ್ಕ್ಲ ಉಂಡು 100 ರೂಪಾಯಿ ಗಾವಲಿ ಇಲ್ಲಿ ಮಾಸಲ ಉಂಡಾಯ್ತು ನಿಗಿಲು ಎನ್ನುದ್ಲೆಪ್ಪರು ಮೀನು ಎದಲ್ಲ ಮಾಮಿ ದಾನಿ ಮಲ್ಪನೆ ಏನು ಮಲ್ಪಿಸಿನ ಮೀನು ಮಲ್ಪರೆ ಬರ್ಕೊಂಡು ಅಂಡ್ ಅವ್ರಿಗೆ ಮಸ್ತ್ ಇಂಟ್ರೆಸ್ಟ್ ಮೀನು ಮಲ್ಪುನ ಅಂಚ ಮೀನು ಗೆತ್ತೋನಿ ಸತಿ ರುಮ್ಮ ಬಿಸಲ ಪತ್ತೊಂದು ಬಲ್ತಿರುವೇರು ಮೀನು ಮಲ್ಪರೆ ಅಂದ ಅಂಚ ಆರಿನಿ ಇನ್ನಿಂದ ಏಪರ ಹೆಚ್ಚಾದ ಮೀನು ಆರಿ ಮಲ್ಪುನು ಯಾನೆ ಅಪೂರ್ವಕ್ಕೆ ಮೀನು ಮಲ್ಪುನು ಅಂಚ ನಿಕ್ಲೆ ಒಂಜಿ ಇರ ಕಮೆಂಟ್ಲ ಮಲ್ದಿತ್ತಾರೆ ಅದಕ್ಕೋಸ್ಕರ ಕ್ಲಿಯರ್ ಮಾಡ್ತೀನಿ ಸುಮಾರು ದಿನ ಮೀನು ದಾನಿ ಆರಿನ ಮಲ್ಪುನಂದು ಅಂಚ ಮೀನು ಆರಿ ಮಲ್ಪುನು ಹೆಚ್ಚಾದ ಯಾನು ಅಪೂರ್ವಡು ಮೀನು ಮಲ್ಪರೆ ಹಿಂಗೆ ಗೊತ್ತುಂಡು ಮಾತ್ರ ಅವೇ इतने मरवाई मसाला रेडी मल्पुगा जीರಿಗೆ 1 स्पून दात 1/4 स्पून दात ओम ಒಂಜಿ ಅರ್ಧ ಸ್ಪೂನ್ दात ಮಂಜಲು 1 ಸ್ಪೂನ್ दात ಕೊತ್ತಂಬರಿ ಬಕ್ಕ ಒಂಜಿ 2 ಮೈಸಳ ಬೆಳ್ಳುಳ್ಳಿ ಬಕ್ಕ ಖಾರಕ್ಕೆ ಬುಡಿ ತಿನಾತು ಬ್ಯಾಡಿಗೆ ಮುಂಚಿಗೆ ತಂದೆ ಒಂದಿನ ಯಾನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಯಾನು ಒಂದು ಪೇಸ್ಟ್ ದ ಲೆಕ್ಕ ಮಲ್ಪೆ ಪೊಡಿಲ ಮಲ್ಪೊಲಿ ಪೇಸ್ಟ್ ದ ಲೆಕ್ಕ ದಾಯ ಮಲ್ದೆಂದ ಬಕ್ಕ ಪನ್ಪೆ ಅಲ್ಲಿ ರೆಡಿ ಆತಂಡು ಮಸಾಲ ರೆಡಿ ಆದ ದಿಯೆ ಅಂಚನೆ ಒಂಜಿ ಅರ್ಧ ತಾರ ಇಲ್ಲ ಪಿರಿದ್ದೀತೆ इतने ಒಂಚಿ ತೋಪು ಗ್ಯಾಸ್ ದೀದು ಐಕೊಂತೆ ಎಣ್ಣೆ ಪಾಡೊಂದುಲ್ಲೆನು ತಾರದ ಎಣ್ಣೆ ಒಗ್ಗರಣೆ ದೀದು ಬೊಕ್ಕ ಪಾಡ್ನು ಬಂದು ಚೂರು ಒಗ್ಗರಣೆ ದೀನೆಕ್ ಸಾಸೆ ಮಿಲ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚೈನೆಕ್ ಸಾಸೆ ಮಿ ಪಟ ಪಟ ಪುಡೈ ನೆಡ್ದು ಬೊಕ್ಕ ಇತ್ತೆ ಒಂಜಿ ನೀರುಳ್ಳಿ ಕಟ್ ಮಲ್ತೀತೆ ಅವೇನು ಪಾಡೊಂದುಲ್ಲೆ ನಿಕ್ಲೆಕ್ ಚೂರು ವಿಡಿಯೋ ಕ್ಲಾರಿಟಿ ಎಡ್ಡೆ ಇಪ್ಪ ಅಂತ ದಾಯಕ್ ಪಂಡ ಇನಿ ಲೈಟ್ ಇಜ್ಜಿ ಕರೆಂಟ್ ದಾಂತಿನ ನೆಟ್ಟಸ್ರೆ ಅದೊಂದು ಚೂರು ಅದು ಎಡ್ಡೆ ತೋಜೊಂದು ಇಪ್ಪಂದು ನೀರುಳ್ಳಿ ಒಂಚೂರು ಫ್ರೈ ಮಲ್ಪುಗ ಎಣ್ಣೆಗೆ ಪುಳಿ ನೀರು ಪಾಡೊಂದುಲ್ಲೆ ಅಂಚ ಟೊಮೆಟೊ ಪೂರ ದಾಲ ಪಾಡುಜಿ ನಿಗ್ಲು ಟೊಮೆಟೊ ಇಷ್ಟ ಇತ್ತಂಡ ಪುಳಿ ಪಾಡುಜಿ ಅಣ್ಣಕ್ಕೆ ಚೂರೆ ಪುಳಿಯ ಉಂಡು ಚೂರು ಪುಳಿ ಪಾಡುಡು ಹಾಪುಂಡು ಪುಳಿ ಪಾಡಂದೆಲ್ಲ ಮಲ್ಪೇರು ಅಂಡ ಟೊಮೆಟೊ ಪಾಡ್ದು ಪುಳಿ ಪಾಡ ಚೂರು ಟೇಸ್ಟ್ ಮಸ್ತ್ ಶೋಕ್ ಹಾಪುಂಡು ಬಂದು ಅಂಚ ಚೂರು ಪುಳಿ ನೀರ್ಲ ಪಾಡುವೆನಿಕ್ ಚದ್ರ ಟೊಮೆಟೊ ಪಾಡೊಂದಿಜ್ಜಿ ಮತ್ತೆ ನೀರುಳ್ಳಿ ಲಾಯ್ಕ್ ಅದು ಫ್ರೈ ಆಂಡಿ ಅವು ಇತ್ತೆ ಏನು ಮಲ್ತು ದೀತತೆ ಮರವಾಯಿನ ಆ ಮರವಾಯಿ ಇತ್ತೆ ಅನ್ನಕ್ಕೆ ಪಾಡುವೆ ಮರವಾಯಿ ಪಾಡೋರತ್ತೆ ಮರವಾಯಿ ಮಲ್ತದ ಐಟು ನೀರು ಇಪ್ಪುಂತ ಗೂಸೊಡ್ಚ ನೆಕ್ಕೆ ಪಾಡಲೆ ಲಾಸ್ಟಿಗೆ ಐಟು ಟೇಸ್ಟ್ ಇಪ್ಪುನು ಮಾತ್ರ ಮರವಾಯಿನ ಸುರುಟು ಪೂರ ಕ್ಲೀನ್ ಮಲ್ಪನಾಗ ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತದ ಗೇತು ನೋಡಾಪುಂಡು ಸರಿ ಮಿಕ್ಸ್ ಮಲ್ಪುಗ ಒಂದೇನು ವಾರ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೇನ ಮರವಾಯಿಟ್ ಜಾಸ್ತಿ ಅದು ಈ ಟೈಮಡೆ ಮಾಸ ಇಪ್ಪುನು ಬೇತೆ ಟೈಮಡೆ ಅದು ಮಾಸ ಪ್ರೈ ಪುಜಿ ಇತ್ತೆ ಚೂರನ್ ಪುಳಿ ನೀರು ಪಾಡೊಂದುಲ್ಲ ಟೇಸ್ಟ್ಗೆ ಎತ್ಬೋದು ಆತಿ ಪುಳಿ ನೀರು ಪಾಂಡ್ಯವು ಇಟ್ಟದಲ್ಲ ಮಸ್ತ್ ಮೀನ್ದ ಲೆಕ್ಕ ಗಡಿ ಮಾಸ ಇಪ್ಪುಜತ್ತೆ ಅಂಚ ಚೂರು ಪಾಡೊಂಡ ಯಾವುದು ಇತ್ತೆ ಅನ್ನೆಕ್ ರುಚಿಗೆ ಎದ್ಬೋದು ಅದು ಉಪ್ಪು ಪಾಡೊಂದುಲ್ಲೆ
ಇತ್ತೆ ಒಂದು ಸರಿಯಾದವರ ಕುದಿ ಬರಡು ಬೇಗ ಬೇಯ್ಪುಂಡು ಜಾಸ್ತಿ ಪೊರ್ತುಲ ಬುಡ್ಚಿ ಇತ್ತೆ ಕಡೆ ದಿತ್ತಿನ ಅರೆಪುನ್ ಪಾಡೊಂದಿಲ್ಲ ಯಾನ್ ಅರೆಪು ದಾಯ್ ಕಡೆಯಿಂದ ಪಂಡ ಪುಡಿ ಮಲ್ತಂಡ ಮಸ್ತ್ ಡ್ರೈ ಆಪುಂಡು ಒಂದೊಂಚೂರು ನೀರು ಪಾಡ್ದು ಯಾನ್ ಒಂದೇನು ಬೇಯ್ಪಾವೆ ಅದಾಗ ಮಸ್ತ್ ಸುಕ್ಕಲ ಮಸ್ತ್ ಶೋಕ್ ಆಪು ಮಸ್ತ್ ಡ್ರೈ ಆಪುಜಿ ಮಸ್ತ್ ಎಡ್ಡೆ ಆಪುಂಡು ಅಂಚಾದ ಯಾನಿತ್ತೆ ಒಂದು ಮಸಾಲವನ್ನು ಗ್ರೈಂಡ್ ಮಲ್ತದ್ದು ಪಾಡೊಂದಿಲ್ಲ ಸರಿ ಮಿಕ್ಸ್ ಮಲ್ತು ಒಂಚೂರು ನೀರ್ಲ ಪಾಡ್ದು ಅದ ಮಲ್ಪೆ ಬೊಕ್ಕ ಒಂಚಿ 2-3 ನಿಮಿಷ ಒಂದೇನು ಸ್ಲೋ ಗ್ಯಾಸ್ ಬೇಯರೆ ಬಿಡೋಡಲ್ಲ ಇತ್ತೆ ಬೇಯ್ತದು ಕುದಿ ಸರಿ ಬರೋಂದುಂಡತೆ ಅಂತಾಗ ಬೊಕ್ಕ ತಾರಾಯಿ ಪಂಡ ಸೈ ಚದಿತ್ತೆ ಒಂದು ಲಾಯ್ಕ್ ಕುದಿ ಬರೋಂದುಂಡು ಇತ್ತೆ ಅನ್ನು ಪಿರಿದಿತ್ತಿನ ತಾರ ಎಣ್ಣೆಕ್ಕೆ ಪಾಡುದುಂಬೋರ ಸರಿ ಮಿಕ್ಸ್ ಮಲ್ತೊನ್ವೆ ಲೆಕ್ಕಡ್ ನೀರ್ದ ಪಸೆ ಪ್ರ ಮಸ್ತ್ ಇತ್ತುಂಡು ಇತ್ತೆ ಒಂಚೂರು ಕಮ್ಮಿ ಆಂಡು ಬೊಕ್ಕ ಸುಕ್ಕೋಗು ತಾರಾಯಿ ಪಾಡ್ನಾಗ ಒಂದು ಪೂರ ಇತ್ತುಂಡು ನೆಟ್ ತಾರಾಯಿ ಒಂಚೂರು ಜಾಸ್ತಿ ಪಾಡೋಡು ಆಪುಂಡು ತೈಪಂಡ ಬೇತೆ ದಾಲ ತಿನ್ರೆ ತಿಕ್ಕುಜದೆ ತಾರಾಯ್ದ ಪೂವೆ ರುಚಿ ಆಪುಂಡು ಒಂದು ಮಸಾಲೋಡು ಮಿಕ್ಸ್ ಆನಾಗ ಅಂಚಾದಿ ಯಾನು ಒಂಜಿ ಅರ್ಧ ಗಡಿ ತಾತು ಪಂಡ ಅರ್ಧ ತಾರಾಯಿ ಒಂಜಿ ಗಡಿ ಫುಲ್ ಯಾನು ನೆಕ್ ಪಾಡ್ದೆ ತಿಂದೇನು ಸರಿ ಮಿಕ್ಸ್ ಮಲ್ತೊನ್ವೆ ಮಸ್ತ್ ಸಿಂಪಲ್ ಆಯ್ನ ರೆಸಿಪಿ ಇಲ್ಲಡು ಇತ್ತಿನೇ ವಸ್ತ್ ಯೂಸ್ ಮಲ್ತಿದ್ದು ಮಲ್ತಿನ ಅದಲ್ಲ ಸ್ಪೆಷಲ್ ಅದು ಪಾಡ್ದು ಜಾನು ಅಂಡಲ ಒಂದು ಸುಕ್ಕ ಮಸ್ತ್ ಎಡ್ಡೆ ಹಾಪುಂಡು ಗಂಜಿಗೂ ಮಸ್ತ್ ಲಾಯ್ಕ್ ಹಾಪುಂಡು ಈಚೆ ಟೊಮೆಟೊ ಸಾರು ಪೂರ ಇತ್ತದು ಸುಕ್ಕ ಲಾಯ್ಕ್ ಹಾಪುಂಡು ಪಕ್ಕ ನೀರು ದೋಸೆಗೆ ಮಸ್ತ್ ಶೋಕ್ ಹಾಪುಂಡು ಯಾನು ನೀರು ದೋಸೆ ಮಲ್ತಿತ್ತು ಅಂಚದ ನೀರು ದೋಸೆಗೆ ಮಸ್ತ್ ಶೋಕ್ ಆದಿತ್ತುಂಡು ರೆಡಿ ಆಂಡು ಸುಕ್ಕ 2 ನಿಮಿಷ ಒಂದೊಂಚೂರು ಅಂಚು ಮೂತದ್ದು ರೆಡಿ ಮಲ್ತಂಡಾಂಡು ರೆಡಿ ಆಗೋಯ್ತಿನಕ್ಕೆ ಒಂಚೂರು ಕಟ್ ಮಲ್ತಿದ್ನ ಕೊತ್ತಂಬರಿ ಸೊಪ್ಪು ಪಾಡಿಯಾನು ಇತ್ತೆ ಒಂದೇನು ವರ ಮಿಕ್ಸ್ ಮಲ್ತದ್ದು ಬೊಕ್ಕ ಗ್ಯಾಸ್ ಆಫ್ ಮಲ್ತಂಡೆ ಸೈ ಮರ್ವೈ ಸುಕ್ಕ ಕೊಯ್ಯಲ್ ಸುಕ್ಕ ಏತ್ ಎಡ್ಡೆ ಟೇಸ್ಟ್ ಅದು ಸಿಂಪಲ್ ಅದು ಮಲ್ತಂಡಲ್ಲ ಆಪುನು ನಿಕುಲ ಟ್ರೈ ಮಲ್ಪಲೆ ಬೊಕ್ಕ ನಿಕಲ ಎಂಚಾಂಡ್ ಬಂದೆ ಇಂಕ್ ಕಮೆಂಟ್ ಮಲ್ತದ್ದು ಪನ್ಲೆ ಯಾನ್ ಮಲ್ದಿನ ಮರ್ವೈ ಸುಕ್ಕನಿಗೆಲ್ಲ ಇಷ್ಟ ಆದಿಪ್ಪುಂದೆನ್ವ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ ತುಲಿ ಮರ್ವೈ ಸುಕ್ಕ ಎಂಚಾತಂಡು ಬಂದು ಕಲರ್ಲ ಶೋಕುಂಡು ಟೇಸ್ಟ್ಲ ಶೋಕುಂಡು ಬೊಕ ಸಿಂಪಲ್ ಆದುಂಡು ಅದೆಲ್ಲ ಮಸ್ತ್ ಬಂಗ ಇಜ್ಜಿ ಒಂದು ಮಲ್ಪರೆಗ್ ಮರ್ವೈ ಮಲ್ಪರೆಗ್ಲ ಮಸ್ತ್ ಈಸಿ ಉಂಡು ವರ ಟ್ರೈ ಮಲ್ತುಲೆ ಕೆಲವರು ಮರ್ವೈ ತಿಂದಿಪ್ಪುಜರು ಕೆಲವರಿಗೆ ಇಷ್ಟ ಇಪ್ಪುಜ ಅಗುಲ್ಲ ವರ ಟ್ರೈ ಮಲ್ತುಲೆ ಚೆನ್ನಾಗಿ ನೀರು ದೋಸೆ ಬೊಕ ಮರ್ವೈ ಸುಕ್ಕ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ನೀರು ದೋಸೆ ಬೊಕ ಮರ್ವೈ ಸುಕ್ಕ ಒಂದೇನು ವರ ಟ್ರೈ ಮಲ್ತದ್ದು ತೂಲೆ ಎಡ್ಸ್ ಬೊಕ ಪನ್ಲೆ ನಿಕಲ್ಲ ಎಂಚಾತನ್ ರೆಸಿಪಿ ಪಂದು ಅಂಚೆ ಒಂದು ವಿಡಿಯೋ ಇಷ್ಟ ಅಂಡ್ ಒಂಜಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪುಜ ಮಲ್ಪಂದು ತೂ ಒಂದು ಲಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.